ನಮಸ್ತೆ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಬಲೆ ಇನ್ನಿತೊಂಜಿ ವಿಡಿಯೋ ಶುರು ಮಲ್ತೊಂದುಲ್ಲೆ. ಹಾಯ್ ಮಾತೆರೆಗ್ಲ, ಯಾನು ಬಯ್ಯಡ್ದಿಂಚಿದ ವ್ಲಾಗನ್ನು ಶುರು ಮಲ್ದೆ. ಬಯ್ಯ ಪಂಡ ಗಂಟೆ ಒಂಜಿ 5:30 ಗಂಟೆ ಅವು ಐಡು ಬೊಕ್ಕ ನಿಗಲೆ ಡೈಲಿ ವ್ಲಾಗ್ ಬೋರ್ಡ್ ಪಂಡರ ಐಕೋಸ್ಕರವಾದ ಒಂಜಿ ಮಲ್ಪುಗ ಬಂದು ಯಾನು ಶುರು ಮಲ್ತಿಯಾನು. ಇಂಚಿ ಪಿದೇ ಬತ್ತು ತೂವನಗ ಇಡೀ ಮೋಡ ತುಲಿತು ಶೋಕು ಮೋಡ ಬಾರಿ ಲಾಯ್ಕ ಅಂಚಿಡು ಆಮೇಲೆ ಸೂರ್ಯಾಸ್ತ ಆವನಗ ಐತ ಒಂಜಿ ಪ್ರಕಾಶಮಾನಗ ಈ ಮೋಡಲು ಏತು ಪೊರ್ಲು ತೋಜೊಂದುಂಡು ತುಲೆಗೆ. ಅಂಚನೆ ಈ ಒಂಜಿ ಮೋಡ ತೋನಾಗ ಎಂಕ್ ಒಂಜಿ ಏಪಲ ನೆನಪಾಪುಂಡು ದಾದಂದು ಯಾನ್ ನಿಗಲಿಕ್ಕೆ ಪನ್ಪೇನು. ಬಯ್ಯಡ್ದಿಂಚಿ ವ್ಲಾಗ್ ಸ್ಟಾರ್ಟ್ ಮಲ್ದೆ. ಕೆಲವರೆನ್ನ ವ್ಲಾಗ್ ಹತ್ರನೇ ಕಾತುಕೊಳ್ಳುವರ ಐಕೋಸ್ಕರ ಯಾನು ವ್ಲಾಗ್ ಮಲ್ಪುನು. ಯಾನು ಒಂದು ದಿನ ವ್ಲಾಗ್ ಮಲ್ಪರ ಆತುಜೆಂಕ್ ದಯಪನ್ನಾಗ ಒಂತೆ ಹೆಲ್ತ್ ನಂತೆ ಸರಿ ಇತ್ತುಜಿ ಆ ಪಂತುಜಿ ನೆಡ್ದು ಮುಂದೆ ವೀಡಿಯೋಡು ಹೆಲ್ತ್ ಸರಿ ಇತ್ತುಜಿ. ಹೆಲ್ತ್ ಪಂಡ ಅಂತೆ ಕರಿತಿರ್ಗುನ ಮಾತ ಇತ್ತಂಡು ಈ ಯೂಟ್ಯೂಬ್ ಪನಿ ಬೊಕ್ಕ ಅಂಚನೆ ಅಂತೆ ಜಾಸ್ತಿ ಎಡಿಟಿಂಗ್ ಮಾತ ಮಲ್ಪುವ ಬೇಲೆ ಮಲ್ತದೆ ಸಾಕಪ್ಪು ಆಯ್ತು ಅಂತೆ ಎಡಿಟಿಂಗ್ ಪೂರ ಮಲ್ಪನಾಗ ಕೈ ಪುಗ್ಗಿಯಲ್ಲಿ ಬೇನೆ ಪೂರ ಉಪ್ಪುಂಡು. ಅದಕ್ಕೋಸ್ಕರ ನಾನು ಒಂದು ದಿನ ವ್ಲಾಗ್ದ ಬೇಲೆ ಮಲ್ದಿಜಿ ವ್ಲಾಗ್ ಮಲ್ಪುನ ಅಂಚದು ತೂಪಿನಾಗಲೇ ಕೊಂತೆ ಡಿಸಪಾಯಿಂಟ್ ಆತನ ಸಾರಿ. ಯಾನು ಡೈಲಿ ವೀಡಿಯೋ ಪಾಡೋಡು ಬಂದಿತ್ತೆ. ದಾದನಾಗ ಎನ್ನ ಮಗಲು ಅಲ್ಲಿಗೆ ಎಕ್ಸಾಮ್ ಇತ್ತೆ 23 ಎಕ್ಸಾಮ್ ಸ್ಟಾರ್ಟ್ ಆತನು. ಅಂಚೆ 23 22 ಮೈತೆ ಓರಲ್ ಎಕ್ಸಾಮು ಅಂಚನೆ ಟೆಕ್ಸ್ಟ್ ಮಾತಲುಂಡು. ಯಾನು ಅಲ್ಲಿಗೆ ಇತ್ತೆ ಪ್ರಿಪೇರ್ ಮಲ್ಪೋಡು ಎಕ್ಸಾಮ್ಗೆ ಬೊಕ್ಕ ಯಾನು ವೀಡಿಯೋದ ಪಸಂದು ಕುಲ್ಲೇಡ ಅಲ್ಲಿ ಓದು ಜೋಲು ಅಂಚದು ಜಾಸ್ತಿ ಜೋಕುಲು ಮಿತಿ ಇಂಪಾರ್ಟೆನ್ಸ್ ಕೊರಡು ಆಪುಂಡು. ಆಯ್ತು ಇಡೇಟ್ ಅಂತ ವ್ಲಾಗ್ಲ ಮಲ್ಪುವೆ ನಿಗುಲು ಇಂಕ್ ಇದು ಸಪೋರ್ಟ್ ಮಲ್ಪನಾಗ ಯಾನು ವ್ಲಾಗ್ ಮಲ್ಪಂದೆ ಕುಲ್ಲುಜಿ ಮಲ್ಪುವೆ. ನಿಗುಲವು ಬಾನ ತೂಯರ ತುಲೆ ಬಾನ ಆ ಬಾನ್ ಅಂತೂ ನನಗೆ ಎಂಕ್ ಕಿನ್ನಿಡು ನೆನಪಾಪುಂಡು. ಕಿನ್ನಿಡು ಪುರಂಚನೆ ಈ ಬಾನಲ್ಲಿ ಮಾತ ಇಂಚ ದುಪ್ಪನಾಗ ಯಾನು ಎನ್ನೊಂದಿತ್ತದ ಅದನ್ನಾಗ ಆ ಬಾನದ ಉಲಾಯ್ಡು ದೇವೇರುಲ್ಲೇರು ದೇವೇರು ನಮ್ಮನ್ನು ತೂವೊಂದುಲ್ಲೇರು ಅವು ಅಂಚಾತಿನ ಬಾನ ಅಂದು ಪೂರ ಪನೊಂದಿತ್ತ ಕಿನ್ನಿಡು ಜೋಕುಲತ ಬಂದು ಇತ್ತೆಲ್ಲ ಅವು ಬಾನ ಪೂರ ತೂವನಾಗ ಅಂಚನೆ ಬಾನ ತುಲಾಯ್ಡು ದೇವೇರು ಎಲ್ಲರದಾನೆ ಅಲ್ಪ ಅಲ್ಪ ಒಂದು ಎನ್ನುಂಡು ಅದು ಶೋಕುಂಡು ಬಾನ. ದೇವೇರು ನಮ್ಮನ್ನು ತೂವೊಂದು ಎಪ್ಪೆರಪ್ಪ ನಮ್ಮನೆ ದೇವರನ ಆತು ಮಲ್ಪುಜ ದೇವೇರು ಪಂಪಿ ನಾವು ಗಾಳಿ ನಮಕ್ ಕಣ್ಣಿಗೆಂಚಿ ತೋಜುಜ ಅಂಚನೆಗೆ ದೇವೇರು. ಯಾನ್ ಎನ್ನ ಮನಸ್ಸು ಅದನ್ನಾಗ ದೇವೇರು ಪಂಪಿನ ಪ್ರತಿ ಒಂಜಿ ಮನುಷ್ಯನ ಆತ್ಮ ಪಂಪಿನ ಇಟ್ಟು ಉಲ್ಲೆ ಪಂದು ಅಂಚೆ ಎಡ್ಡೆ ಆತ್ಮದಾಗಲ ಮನಸ್ಸುಡು ದೇವರುಲ್ಲೇರು ಹಾಳಾತ್ಮದಾಗಲ ಮನಸ್ಸುಡು ರಾಕ್ಷಸಿ ಉಲ್ಲೆ ಪಂಪಿನ್ಯಾನು ಅಂಚ ನಿಗುಲು ಎಡ್ಡೆ ಆತ್ಮನ ಹಾಳಾತ್ಮನ ಅಂತ ಕಮೆಂಟ್ ಮಲ್ಪುಲೆ ಓಡಲಿಂಕ್ ಯಾನ್ ಪಂಪಿನ ಅಂಚ ಇನ್ನಿದು ತುಕೊಂಜಿ ವ್ಲಾಗ್ ಶುರು ಮಲ್ದೆ. ಸಾನಿದೆ ಸ್ಕೂಲ್ ಬೈದಲ್ಲಿ ಬರೆಯೊಂದಿಲ್ಲ ಅನ್ನೈತೆ ಒಂಜಿ ರಾಶಿ ಕುಂಟುನು ಇಷ್ಟೇ ಅರ್ಧ ಮಾಡಿನಿ. ಕಾಂಡೊಂಜಿ ಎಡಿಟ್ ಮಲ್ತದೆ ಅಪ್ಲೋಡ್ ಮಲ್ಪರೆ ಅಂದು ವೀಡಿಯೋಗು ಪೂರ ಬೇಲೆ ಆದು ಅಂಚ ಈ ಒಂಜಿ ಕುಂಟರ್ದನ ಒಂಜಿ ಬೇಲೆ ಆಡಿ ಒರಿದಿತ್ತನು ಇತ್ತೆ ತೂವನಾಗ ಏನು ಪಂಡ ಉಲೇಡ್ ಅರ್ದನು ಯಾನು ಪಿದೇಡ್ ಅರ್ದಜಿ ಬೆಂದ್ರೋಡು ಒಂಜಿ ಕಲ್ಲುಂಡು ಅಂಚ ಕಲ್ಲೆಡೆ ಅರ್ದನು ಲಾಯ್ಕಾಪುನು ಕುಲ್ಲೊಂದು ಅರ್ದರೆ ಅಂಚೆ ಯಾನು ತೂವನಾಗ ಕುಂಟ ಇಟ್ಟೆ ಉಂಡು. ಅಂಚೆ ಅವಕ್ಕ ಕುಂಟ್ಲೇನು ಮಾತ ಅರ್ಧದಿತ್ತೆ ಪಾಡಿನಿ ಆಜಿಡ್ರೆ ಜನ ಉಳ್ಳೇರು ಯಾನು ಅರ್ಧನ್ ಮಾತ್ರ ಆಜಿಡ್ ಮೇರೆ ಬರ್ತದೆ ಇಂಕ ಬಲ್ಲನು ಎಕ್ಕದ ಆಜರೆ ಮಸ್ತ್ ಬಂಗಾಪಿನಿ ಕಂಟೆಲ್ ಮಾತು ಬೇನೆ ಆಪಿನಿ. ಅದಕ್ಕೋಸ್ಕರ ಆಜಿಡ್ನ ಕರೆಗೆ ಉಲೈಡು ಎನ್ನ ಮಗಲಿ ಏನ ಮಲ್ತೊಂದು ಗೊತ್ತುಜ್ಜಿ ಯಾನು ಕುಂಟನ್ ಮಾತ ಅರ್ಧದಾದ ಯಾನು ಇದೇ ಬರ್ತೀನಿ ಮುಂಚೂರ್ನಿಗಳ ಪಾತೆರೆ ಉಲೇ ಪೋದು ತೂಕ ದಾದ ಮಲ್ತಂದುಲ್ಲೇರಿಂದ ಪೇರು ತಿಂಪಿನ ಪೂರ ತಿಂದಾಂಡು ನಾನೈತೆ ಪೇರು ಒಂಜಿ ಬೆಚ್ಚ ಮಲ್ತು ಇದ್ದಕ್ಕಂತ ತುಲೆ ಓಲು ಬಿಸಿ ತುವಿ ಅಂತೂ ಮಸ್ತ್ ಜೋರು ಮಸ್ತ್ ಬಣ್ಣ ಮಸ್ತ್ ಜೋರ್ ಆತಿ ತುವಿ ಮಸ್ತ್ ಪಾಪ ಇತ್ತಿತ್ತು ಮಸ್ತ್ ಜೋರ್ ಆತಿ ತೂಯರತ್ತೆ ಏತು ಜೋರ್ಡು ಕಲ್ಕು ಅಂದು ತುವಿ ಪನ್ನೆ ಚೂರ್ನಗೆ ಎಂಜಿ ತುವಿ ಅಜ್ಜಿ ಅತ್ತವ ಅಜ್ಜಿ ಏನು ಅಜ್ಜೆ ಅಜ್ಜಿ ಅತ್ತು ಮಾರಿದ ಅಜ್ಜಿ
जी आओ जा जा जी వచ్చిలే హ్యాండ్ రైటింగ్ లైక్ అబ్బుజీ तुले ಏನ ಏನಂಡು రెడీ ఇరేజర్ ఇస్తున్నా ಇತ್ತಲೆ ಒಂಚೂರು ಬರೆ ಪಾರೆ ಪುರಾಣ ಬೊಕ್ಕ ನಿಗಲಟ್ಟು ಸಾನ್ನಿಧ್ಯಾಗ ಬರಿಟು ಕುಲ್ದು ಒಂತೆ ವರೆ ಪದ ಪೂರ ಆಂಡ್ ಐಡು ಬೊಕ್ಕ ಒಂಚೂರು ಕೈಪ್ ಮಲ್ಪುಡತ ಬಂದು ಕೈಪಿ ಆನು ಮೂಲು ಮೆಂತೆ ಸೊಪ್ಪುಡು ಮಲ್ತಿನಂಚಿನ ಇವಂಚಿ ದಾಲ್ ತಡ್ಕ ಮೆಂತೆ ದಾಲ್ ತಡ್ಕ ಬಂದು ನಾನು ಈ ರೆಸಿಪಿ ದಲ್ಲ ಶೇರ್ ಮಲ್ತಿನಿಜ್ಜಿ ರೆಸಿಪಿ ವೀಡಿಯೋ ಮಲ್ಪೊಡು ಬಂದಾಂಡ ಒಂತೆ ಸ್ಟ್ಯಾಂಡ್ ಅವು ಒಂದು ಪ್ರತಿ ಇದು ಆಪುಂಡು ಅಂಚ ಒಂತೆ ಲೇಟ್ಲ ಅಂಚ ರಪ ರಪ್ಪ ಯಾನು ಮಲ್ತೀನಿ ಅಂಚನೆ ಯಾನು ಮನದನಿ ಕಾಂಡದ ವೀಡಿಯೋನು ಕಂಟಿನ್ಯೂ ಮಲ್ತೆ ಕಾಂಡೆ ಯಾನು ತಿಂಡಿ ಸಜ್ಜಿಗೆ ಮಲ್ತೀನಿ ಯಾನು ಸಜ್ಜಿಗೆ ಅವರ ಮಲ್ಪುಜಿಂದ ಎನ್ನಿ ಯಾನು ಚಪಾತಿ ಮಲ್ಪಂದ ಬೊಕ್ಕ ರಪ್ಪ ಸಜ್ಜಿಗೆನೆ ಮಲ್ತೀನಿ ಅಂಚ ಮುಲ್ ತುಲಿ ಒಂದು ಸಕ್ಕರದ ಡಬ್ಬಿಡು ಅವಸ್ಥೆ ತುಲಿ ಮಾತ ಪಿಜ್ಜಿನ ಮಾತ ಕಡೆಕ್ಲ ಪೋದಿತ್ತೆ ಸಕ್ಕರದ ಡಬ್ಬಿದಡೆ ಬೈತಂಡು ಅಂಚೆತೆ ಚಾಲ ರೆಡಿ ಆತಂಡು ಕೈಪೆ ಅಂತ ಉಂಡು ಸಾನಿದೆಗಿನಿ ಫುಲ್ ಡೇ ಸ್ಕೂಲ್ ಐಕೋಸ್ಕರ ಐತೆ ಉಪ್ಪು ಕೈಪ್ ಮಾತ ಮಲ್ಪೊಡ ಆತನ ಸಾನಿಧ್ಯ ಐತೆ ಸ್ಕೂಲ್ ಪಿದಡಿಯಲು ಸಾನಿಧ್ಯ ಸ್ಕೂಲ್ ಪಿದಡಿಯಲು ಫ್ರೆಂಡ್ಸ್ ಗುಡ್ ಮಾರ್ನಿಂಗ್ ಒಳ್ಳೆ ಎಂಚ ಸಾನಿಧ್ಯಗ ಇನಿ ಫುಲ್ ಡೇ ಸ್ಕೂಲು ಅಂಚೆತ್ತೆ ರೆಡಿ ಮಲ್ದೆ ಪಂಡೆಗೆ ನಂಗೆ ಎಕ್ಸಾಮ್ ಬರ್ತದ ಅಂಚ ಇನಿ ಫುಲ್ ಡೇ ಸ್ಕೂಲ್ ಅಂತ ಅಂತೀರಿ ವಾ ಬುಕ್ ಹಾಕ್ತೀರಿ ಇಲ್ಲಿ ಹಾಕಂತ ಇಲ್ಲಿ ಶಾಲೆಗೆ ಬಸ್ಸದಾಗೆ ಫೋನ್ ಹೋಗ್ತಾರೆ ಅವೇ ಎನ್ನ ಸಾನ್ನಿಧ್ಯನ ಬುಡ್ದು ಬರ್ತದು ದುವಿನಿತೆ ನೀಪದೆ ಅಲ್ಲ ಬೊಕ್ಕ ಇತ್ತೆ ಹನುಮಾನ್ ದೇವಸ್ಥಾನ ಪೋಡ್ ಬಂದಿಲ್ಲ ಅಂದು ಎಲ್ಲ ದುವಿಲೈತೆ ಹನುಮಾನ್ ದೇವಸ್ಥಾನ ಪೋಪಂದು ಇನ್ನು ಶನಿವಾರ ಅಂಚದಿತ್ತೆ ಹನುಮಾನ್ ದೇವಸ್ಥಾನ ಪೋರಂದಿತ್ತು ಪಿದರ್ದ ಗಂಟೆ ಪತ್ತಂಡು ಇತ್ತೆ ಅಲ್ತರ್ದು ಬೊಕ್ಕ ದುವಿನ ಬಾಲ್ವಾಡಿ ಬುಡ್ದು ಬರ್ತಂದು ಇನ್ನು ಹಂಚೈತೆ ಹೋದ್ ಬರ್ತೇನೆ ಶನಿವಾರ ಅಲ್ಲ ಹನುಮಾನ್ ದೇವರ ಹೆಣ್ಣುಂಡೆ ಅಂಜನಿತ್ತೆ ಹನುಮಾನ್ ದೇವಸ್ಥಾನ ಬತ್ತ ಬೋಳ ವೀರಮಾರುತಿ ದೇವಸ್ಥಾನ ಹನುಮಂತ ದೇವೆರು ಬಾರಿ ಒಂಜಿ ಕಾರ್ಣಿಕದ ದೇವೆರು ಮಿಲ್ತ ಒಂಜಿ ಭಟ್ರಲ ಬಾರಿ ಒಂಜಿ ಆಶೀರ್ವಾದ ಮಲ್ಪುನ ಮಾತ ಬಾರಿ ಎಡ್ಡೆ ಅಂಚನೆ ತುಪ್ಪದ ದೀಪ ನಮಕ್ ಕೊರ್ಪೆರು ₹1 ಕಾಸಿಗೆ ತೊನ್ಪುಜಿರ ಇಕ್ ಅಂಚನೆ ಅಂಚಿಡು ತೋಜುನಿ ಈಶ್ವರನ ದೇವಸ್ಥಾನ ದುವಿಲಯನ್ಲ ದೇವಸ್ಥಾನ ಬೋದ್ ಬತ್ತ ದುವಿನ ಬಾಲ್ವಾಡಿ ಬೋಟ್ರಂಡು ಮತ್ತೆ ದುವಿ ದುವಿನ ಬಾಲ್ವಾಡಿಗೆ ಬುಡ್ದು ಇತ್ತೆ ಬತ್ತೆ ಅನು ದುವಿ ಪನದಿತ್ತೆ ಅಮ್ಮ ಇನಿ ಬಾಲ್ವಾಡಿಗೆ ಪೋಪೆ ಅಂದು ಏಪಲ್ ಬನ್ಪುಜಿ ಅಂಚೈತೆ ಬಾಲ್ವಾಡಿ ಪನ ಬುಡ್ನಿ ಅನು ಇನಿ ಎಂಟು ಮಧ್ಯಾಹ್ನ ಮುಟ ಮಾತ್ರ ಬಾಲ್ವಾಡಿಡು ಅಂಚೈತೆ ಪೋದ್ ಬತ್ತೀನಿ ಊರ ಇಲ್ಲದೊಂಚಿ ಕೀ ತಿಕ್ಕೊಂಡಿಜ್ಜಿ ಪಲ್ಲೆ ಅನ್ನ ಅವಸ್ಥದನ್ನ ಎದುರುಡು ಡೋರ್ನು ಲಾಕ್ ಮಲ್ತದ ಬಿರಡು ಒಯ್ತು ಪೋಯಿನಿ ಬಾಕಿಲ್ಲ ಇಡೀ ಇಲ್ಲ ನಾಡ್ ಸಾಕಾಂಡು ಈ ಜೋಕುಲು ಒಲೊಲ್ ಪಾಡುವ ಒಲ್ ದೀಪಂದೆ ಗೊತ್ತಾಪುಜಿ ಮನೆಡೊಂಜಿ ಆರತಿದ ಪಸುದು ಇಲ್ಲಡು ನೆಲ ಮಾತ ಒಚ್ಚಿದು ಪಸುದು ಮಾತದ ಆಲ ಆತುಜಿ ಕಾಂಡೆ ಜೋಕುಲೇನು ಒಂಜಿ ಬೇಂದು ಶಾಲೆಗ್ ಕಡಪುಡ್ದು ಕೊರ್ದಾಯ್ ಬೊಕ್ಕನೆ ಮಾತಲ ಬೇಲೆ ಕಜ ಒಂಜಿ ಅರ್ದಿತ್ತೆ ಬೊಕ್ಕ ಎಂಕ್ ಒಂದು ಏನು ಒರೆಸುನ ಪತ್ತನ ಬೇಲೆ ನನ್ನಲ್ಲ ಆತುಜಿ ನನ್ನ ಒರೆಸುನ ಪೂರ ಆವೋಡು ಅಂಚ ನುಪ್ಪುಂಡು ಕೈಪುಂಡು ಐತ ಮಂಡೆ ಚೆಜ್ಜಿ ಕೈಪು ಕಾಡೆ ಬೈಯಡು ಮಲ್ದಿನ ಉಂಡು ನುಪ್ಪುಲ ಮೊನ್ನೆಗೆ ಸಾನ್ನಿಧ್ಯಾಗ ಫುಲ್ ಡೇ ಸ್ಕೂಲ್ ಪರೆಬೋದು ನುಪ್ಪುಲ್ನ ಮಲ್ತಿದ್ದೆ ಪಿದೆ ಇಡೊಂಚೂರು ವೀಡಿಯೋ ಮಲ್ಪನಗ ಇಂಚ ಕ್ಲಾರಿಟಿ ಪೂರ ಶೋಕು ಬರ್ತದೆ ಉಲ್ಲ ಇಡು ಒಂಥರ ತೋಜಿನ ಫೇಸ್ ಮಾತ ಅಂಚಾದಿತ್ತೆ ತೂಕ ನಿಗಲ್ನೊಟ್ಟಿಗೂ ಶೇರ್ ಮಲ್ಪೆ ಲಾಗ್ ಪಾಡ್ಲಿ ಪನ್ಪರ ಡೈಲಿ ಅಂಚ ಎನ್ನ ಲಾಗ್ ದಾರ ನಿಗಲಿಗೆ ಬೋರ್ ಆಪುಜಿ ತೂಪರಂದು ಎನ್ನುವೆ ಸಪೋರ್ಟ್ ಮಲ್ಪಲಿ 5 ಜನಕ್ಕೆ ಶೇರ್ ಮಲ್ಪಲಿ ವೀಡಿಯೋನು ನಾನೇ ಶೇರ್ ಮಲ್ತಾರಡ ಏನೊಂಜಿ ವೀಡಿಯೋ ರೀಚ್ ಆಪುನ ಅದಕ್ಕೋಸ್ಕರ ಬೊಕ್ಕ ವೀಡಿಯೋನು ದಯದಿದ್ದು ಫುಲ್ಲು ತೂಲೆ ಒಂಜಿ ಒಯ್ತು ತೂವರ್ಚಿ ಸ್ಕಿಪ್ ಮಲ್ತ ತೂವರ್ಚಿ ಫುಲ್ಲು ತೂಲೆ ದಯಪನಾಗ ನಿಗುಲು ಒಯ್ತು ತೂಯರಡ ಅವು ತೂದುಲ ನಿಗುಲು ದಾಲ ನಂಗೆ ಸಪೋರ್ಟ್ ಮಲ್ತುದ್ಲ ದಾಲ ಪ್ರಯೋಜನ ಅವಸ್ಥೆ ಅದಾದನ್ನಾಗ ಯಾನು ಒಂದು ಪುರಾಣ ಬೀಗದ ಮಾತ
ಒಂದು ಜೋಕುಲೆ ಗಜ್ಜಿ ಬಿಜ್ಜಿ ಮಲ್ಪುರ ಯಾಕೋಸ್ಕರ ನಾನು ಕ್ಲೀನ್ ಮಲ್ಪುನಲ್ಲೇ ಬಿಡ್ತೆ ಈ ಕ್ಲೀನ್ ಮಲ್ತದು ಸಾಕಾದು ಪೋಣಪ್ಪ ನಾನು ಸ್ವಲ್ಪ ಕ್ಲೀನ್ ಮಲ್ಪೆ ಅವಳು ಕ್ಲೀನ್ ಆದ ದೀವರಿಗೆ ಹಿಂಗೆ ಮಸ್ತ್ ಭಂಗ ಹಾಕೊಂಡು ಆಯ್ತು ಈ ಜೋಕುಲು ಬೊಕ ನೇರ್ಲಂಚನಿ ಅಂಚದು ಯಾನು ಹುಂದಿರುತ್ತೆ ಕಬಟನ್ನು ಕ್ಲೀನ್ ಮಲ್ಪುನಾನೆ ಬಿಡ್ತೆ ಉಪ್ಪಡಂಚಿ ಅಂಚನೆ ಗಜ್ಜಿ ಬಿಜ್ಜಿ ಆಯ್ದು ಉಪ್ಪಡಂದು ಅಂಚೆ ಅವೇನು ಐಟೆ ಅಂಜಿ ಆಯಿಲ್ ಇತ್ತಂಡು ಯಾನು ನೀಮ್ ಆಯಿಲ್ಗೆ ತೊಲಿತ್ತೆ ನೀಮ್ ಆಯಿಲ್ ಸಾರಿ ನೆಲ್ಲಿದ ಎಣ್ಣೆ ನೆಲ್ಲಿಕಾಯ್ದ ಅವು ಪೋಂಡು ಅವು ತುಳಿ ಅವು ತೀರ್ತು ಬೂರ್ದು ಪೋಂಡು ನಾನು ಹೆಂಗೊಂದೊಂಜಿ ಎಣ್ಣೆನು ಒಚ್ಚಿದ್ದು ನನ್ನ ಎಣ್ಣೆನು ತಿಕ್ಕದು ನನ್ನ ಒಚ್ಚಿನ ಬೇಲೆ ಡಬಲ್ ಕೆಲಸ ಅಂಡೆ ನಡ್ದು ಅಂಚಿತ್ತೆ ಬೇಲೆ ಆವೋಡು ಮಲ್ಲೆ ಜಾಯ್ನು ಒಂಜಿ ಬಾಲ್ಬಡ್ಡಿಗೆ ಒಂಜಿ ಬುಂಡ ಬಕದಾಲ್ ತಂದ್ರೆ ಕಿಜ್ಜಿಲ ಆಯ್ನಿತ್ತೆ ಫುಲ್ಲು ಕಲಕಂಬ್ಲ ಮಲ್ತ ಪಾಡ್ದ್ವಿ ಎಲ್ಲ ಮಗಿನಿ ಅಂಚೈತೆ ಶುರು ಮಾಡ್ಬೋದು వచ్చిదాండు ఇల్లు మాత వచ్చిదాండు నేను హాల్ వచ్చిన మాత తోసిపోయాను చావడి మాకు కోంటు మల్లెలు వచ్చిన ತೋಷ್ಟು ಪರೆಗವು ಪತಂದು ಅವೇ ನಲ್ಪದಿ ಇದು ಸ್ಟ್ಯಾಂಡ್ ನಾವು ಕಿರಿಕಿರಿ ಅದು ಹೋಗ್ಬೋದು ನನ್ನ ಮಗಲಿತ್ತಂಡ ಹೊರವ್ರು ಹೆಲ್ಪ್ ಮಲ್ಪೊಲಿ ಇಂಕ ಅಮ್ಮ ನಾನು 10 ವೇರು ಮಲ್ಪಲೆಂದು ಅಂಜಿ ರುಟೀನ್ ಲಾಗುದ ಒಂಜಿ ಅಂಚ ಆಲ್ ಪತ್ತಿ ಒಳ್ಳವರ ಕೈನ ಶೇಕ್ ಮಲ್ಪುನ ಜಾಸ್ತಿ ಹಾಕೊಂಡು ಮಾತ್ರ ಹೆಲ್ಪ್ ಮಲ್ಪುನು ಮಾತ್ರ ಪಾಪ ನಿಜವಾದ ಅಲ್ಲೊಂಜಿ ಮಲ್ಲಾಯಿ ಬೊಕ ಮಸ್ತ್ ಹೆಲ್ಪ್ ಆವೋಲೆ ಇಂಕ್ ಇತ್ತೇನೆ ಹೆಲ್ಪ್ ಮಲ್ಪೊಲು ಹೊರ ರಾಳಿ ಪನ್ಪುಲಮ್ಮ ಯಾನ್ 10 ಬಂದು ಉಪುರ ಜೋಕುಲೆಗ್ ನಿಜವಾದ ಅಪ್ಪೆಡ್ಲಿಗೆ ಹೆಲ್ಪ್ ಮಲ್ಪುನ ಪೊನ್ ಜೋಕುಲು ಮಾತ್ರ ಎನ್ನೊಂಜಿ ಮಗಕ್ಕೆ ಏನಾರ ಹೆಲ್ಪ್ ಮಲ್ಪುನ ಮಲ್ಪುಜಿ ಎಲ್ಲೆಲ್ಲ ಹೆಲ್ಪುಲ ಐತೆ ಕಿಂಜ ಬಾಲೆಲಾತ ತುಕ್ಕ ಮಲ್ಲಾಯಿ ಬೊಕ ಹೆಲ್ಪ್ ಮಲ್ಪೇನದಾನಂತ ಅಂಚ ಮಾತ ಇಲ್ಲೆಲ್ಲ వచ్చిದಾಂಡ್ ಉಪ್ಪು ಕೈಪೆಂತ ಉಂಡು ನನಗಾಲ್ ತೊಂದ್ರೆ ಇಲ್ಲ ನಂತೆ ಕುಲ್ಲೂನು ಅಂಚೈತೆ ದ್ರಾಕ್ಷಿ ಇತ್ತು ಅರ್ಧ ಜತ್ತು ದೀತಿನ ಅರ್ಧ ಕಟ್ಟು ಮಲ್ದಿನ ಮೊನ್ನ ಟಿಫಿನ್ಗೆ ಪಾಡ್ದಿತ್ತ ಅಂಚ ಅರ್ಧನೇ ಅಂದೀನಿ ಬೊಕ ಕಿಲೆಂಜಿ ಮಾತ ರಾಂಡ ಉರು ಆಪುಂಡು ಐಕೋಸ್ಕರ ದುವಿ ದ್ರಾಕ್ಷಿನ ತಿನ್ಪುಜಿ ದ್ರಾಕ್ಷಿ ಸಾರಿ ದಾಳಿಂಬೆನ ತಿನ್ಪುಜಿ ಈಗ ದಾಳಿಂಬೆ ಅತ್ತೆ ಆ್ಯಪಲ್ಲ ತಿನ್ಪುಜಿ ಒಂಜಿ ಬನಾನ ಮಾತ್ರ ತಿನ್ಪಿನಿ ಬೊಕ ಅವು ಬುಂಡ ಓ ಫ್ರೂಟ್ಸುಲ ತಿನ್ಪುಜಿ ಈಗ ಒಂಜಿ ಫ್ರೂಟ್ಸ್ದ ಒಂದೇ ಇಜ್ಜಿ ಅಂಚದು ಈ ತುವರೆ ಮಾತ್ರ ಬೊಕ ದಾಲ ದಮ್ಮು ದಾಲ್ ಇಜ್ಜೆ ಬಾಲ್ವಾಡಿಡ್ ಉಂಡೆ ಕೊರ್ಪೆರ್ಗೆ ನಮ್ಮ ಮಾತ ಬಾಲ್ವಾಡಿ ಶಾಲೆ ಮಾತ ಪೋನಾಗ ಫುಡ್ ದ ತಿಕ್ಕೊಂಡಿಂದ ಕಾತುಕುಲ್ಲನಿತ್ತ ಆಯ್ ಅವರೇ ತಿನ್ಪುಜಿಗೆ ಫುಡ್ದ ಉಂಡೆನ ಮಿಲೆಟ್ ಫುಡ್ದ ಉಂಡೆಲ್ನ ತಿನ್ಪುಜಿಗೆ ಅಂಚೈತೆ ಕಾಂಡ ಸಜ್ಜಿಗೆ ಮಲ್ದಿತ್ತೆ ಅಂಚ ಅವೇನು ಬಂಜರ ತಿನ್ಪದು ಪೇತ್ರ ಪರ್ಪದ್ದು ರೆಡಿ ಮಲ್ತು ಕಡಪುಡ್ದಿತ್ತೆ ಎನ್ನವು ಪಂಡದೇವೆ ನಿಗಲೆಗ್ ಬೀಗದ ಪಲ್ಲೆ ಇದು ಇಲ್ಲ ನಾಡಿಯೇ ಮಗ ತೂವರೆ ಪೋನಾಗ ಕೋನೆಡು ಸೆಲ್ಫ್ ಹಿಡಿತದ ಕಪಡದ ಲೈಡ್ ಅವು ಮೋಸ್ಟ್ಲಿ ಯಾನೆ ಒಬ್ಬನಿತ್ತಿನ ಅವಳು ದೀತಿನ ದಾನೆ ಅವು ನಾಡ್ದು ಸಾಕು ಬಡಿಪೋಂಡು ಮಾತ್ರ ಇಲ್ಲ ಗೇರ್ಲ ಬರಂದಿನ ಇಟ್ಟಾಂಡಪ್ಪ ಇಲ್ಲ ಧೈರ್ಯಾಗ ದಾಯಪನ ಎದುರುಡು ಲಾಕ್ ಮಾಡ್ತದ ಬಿರಾಡು ಒಯ್ದೆ ನಾನು ಅಂಚ ಮೂಲೆ ಕೈತಲ ಅವರೆ ಪದಿಂಚಾಲ್ತಿ ದೂರ ದೂರ ಪೋತುಂಡೆ ನಾನು ಪೋರೆಗೆ ಪೋತೆ ತಿಕ್ಕು ಜೀಡ ಬಂದು ಅಂಚ ರಪ್ಪ ಪೋದು ರಪ್ಪ ಬರ್ರೆ ಪೋದು ಅಂಚ ಮಲ್ತೀನಿ ಬಾರಿ ಬಂಗೊಂಡು ಒಂಜಿ ಗಮ್ಮತ್ತು ದಾದನ್ನಾಗ ದುವಿ ತುಲೆ ದುವಿ ಬೀಗ ಗೆತ್ತ ಅಂಡಿಯಾ ದುವಿ ಸ್ಟ್ರಾಂಗ್ ಉಂಡೆ ಒಂಜಿ ಗಮ್ಮತ್ತದ ವಿಷಯ ತುಲೆ ಮೂಲು ದೇ ಗಮ್ಮತ್ ಒಂಜಿ ಆತಲು ದುವಿನ ಚಡ್ಡಿ ಫುಲ್ ಹೊಟ್ಟೆ ನಡುಡು ದುವಿನ ಅವೇ ಹೊಟ್ಟೆ ಚಡ್ಡಿಡು ಹನುಮಂದಿ ಅಷ್ಟನ್ನ ಸೊಂದ್ಪೋಯ್ನಿ ಎಂಕ ಗೊತ್ತೇ ಇಜ್ಜಿ ಸುಖ ಏತ್ ಮಲ್ಲ ಹೊಟ್ಟೆ ಉಂಟು ಓ ಖಾತೆನೆ ದುವಿನ ಚಡ್ಡಿ ಮಲ್ಲ ಹೊಟ್ಟೆ ಹತ್ತುಂಡು ಮಲ್ಲ ಹತ್ರ ಹೆಂಗೆ ಗೊತ್ತಾಯ್ತು
ಒಂದು ಅಂತೆ ಕಿಂಜ ಹೊಟ್ಟೆ ಟೀಚರ್ ಬಂದಿರು ಅವು ಚಡ್ಡಿ ಹೊಟ್ಟೆ ಆತರಂದೆ ಹೆಂಗೆ ಗೊತ್ತಿಜ್ಜಿ ಮಾರೋಯ್ತು ವಿಷಯನ ಗೊತ್ತಿಜ್ಜಿ ಮಸರ ಕಾಂಡೆ ಈ ಬೀಗದ ಪಲ್ಯ ನಾಡೊಂದು ಬತ್ತೊಂದು ಮಾತ ಮಸರ ಮಲ್ತದು ನೀರು ಕೊರ್ಪೆ ಮಸರ ಮಲ್ತದು ಒಂದು ಚಡ್ಡಿದ ಗೊತ್ತಿಜ್ಜಿ ಒಂದು ಹೊಟ್ಟೆನ ಇಟ್ಟೆ ನಂದು ಅದು ಇದು ಮುಟ್ಟಲ್ಲ ಹೊಟ್ಟೆನ ಗೊತ್ತಿಜ್ಜಿ ಎಪ್ಪ ಹೊಟ್ಟೆ ಮಲ್ತು ಮಾಡಿದೆ ಗೊತ್ತಿಜ್ಜಿ ಅನ್ನೆ ಮಲ್ತದು ನಂಚ ಹೊಟ್ಟೆ ಚಡ್ಡಿಡೆ ದುವಿನ 8 ಜನ ತೂಯರನ್ನ ನರಕದೈನ ಆತ ಅಂಚಿತ್ತೆ ಬತ್ತೀನಿ ಇತ್ತೆ ನನ್ನ ರಡ್ಡು ಒನಸು ಮಲ್ಪಡು ಬಡ ಮದುವಿಗೆ ಬಾಲ್ವಾಡಿಡು ಒನಸು ಇತ್ತಂದು ಯಾನೆ ಒನಸು ಮಲ್ದಿದ್ದಿ ಗಂಟೆ ಒಂಜಾನೆ ಅಂಚನೆ ಇನ್ನಿತಂಜಿ ವಿಡಿಯೋನು ಮುಗಿತಂದುಲ್ಲ ಎನ್ನ ವಿಡಿಯೋ ಇಷ್ಟ ಅಂಡ ಎನ್ನ ವಿಡಿಯೋಗೆ ಒಂದು ಲೈಕ್ ಕೊರ್ಲಿ ಶೇರ್ ಮಲ್ಪಲಿ ಕಮೆಂಟ್ ಮಲ್ಪಲಿ ವಿಡಿಯೋ ತುತ್ತು ಸಪೋರ್ಟ್ ಮಲ್ತಿನ ಮಾತಿರೆಗ್ಲ ಸೊಲ್ಮೇಲು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕು ಅದ ಮುಟ್ಟ ಮಾತಿರೆಗ್ಲ ಟೇಕ್ ಕೇರ್ ಬೈ